ನಮಸ್ತೆ ನಮಸ್ಕಾರ ಬಲೆಯೆತ್ತಲು ಕಲ್ಪುಗ ಇನ್ನಿತ್ತ ಐನ್ಯದ ಪಾಠಡು ತುಳು ಬರ್ಪುಂಡ ಕನ್ನಡ ಬರುತ್ತೆ .com ಸೈಟ್ ಹಿಡಿದು ಪೋದು ಕನ್ನಡದಲ್ಪ ತುಳು ನಮ್ಮ ಕಲ್ಪುಗ ಕನ್ನಡ ಬರುತ್ತೆ .com ದಿಸ್ ಸೈಟ್ ಗುಡ್ ಫಾರ್ ಲರ್ನಿಂಗ್ ಕನ್ನಡ. ಓಕೆ, ಇನ್ನು 5ನೇ ಪಾಠ ವೈ ದಾಯೆಗ್ ಎಂಚಿನೆಕ್ ನೋ ಗೊತ್ತುಂಡು ಐ ನೋ ಎಂಕ್ ಗೊತ್ತುಂಡು ಯು ನೋ ನಿಕ್ ಗೊತ್ತುಂಡ ಡೋಂಟ್ ನೋ ಗೊತ್ತು ಇಜ್ಜಿ ಗೊತ್ತಿಜ್ಜಿ ಐ ಡೋಂಟ್ ನೋ ಎಂಕ್ ಗೊತ್ತಿಜ್ಜಿ ಯು ಡೋಂಟ್ ನೋ ನಿಕ್ ಗೊತ್ತಿಜ್ಜ ಲೈಕ್ ಇಷ್ಟ ಎಂಕವು ಇಷ್ಟ ಲೈಕ್ ಐ ಲೈಕ್ ಏನು ಇಷ್ಟ ಪಡ್ಪೆ ಡೋರ್ ಬಾಕಿಲು ವಿಂಡೋ ಕಂಡಿ ವಿಂಡೋಗು ಕಂಡಿ ಪನ್ಪೇರು ಬಾಕಿಲು ಕಂಡಿ ಚೇರ್ ಕುರ್ಚಿ ಚೇರ್ಗೆ ಕುರ್ಚಿ ಟೇಬಲ್ ಮೇಜಿ ಕನ್ನಡದಲ್ಲಿ ಮೇಜು ಅಂತ ಹೇಳ್ತಾರಲ್ಲ ತುಳುವಲ್ಲಿ ಮೇಜಿ ಹೌಸ್ ಇಲ್ಲು ನಿನ್ನ ಇಲ್ಲು ಒಲ್ಪ ಹೌ ಎಂಚ ಹೌ ಎಂಚ ತುರುದೆ ಹೌ ಎಂಚ ಹೌಸ್ ಇಲ್ಲು ಟೇಬಲ್ ಮೇಜಿ ಚೇರ್ ಕುರ್ಚಿ ವಿಂಡೋ ಕಂಡಿ ಡೋರ್ ಬಾಕಿಲು ಲೈಕ್ ಇಷ್ಟ ಡೋಂಟ್ ನೋ ಗೊತ್ತಿಜ್ಜಿ ನೋ ಗೊತ್ತುಂಡು ವೈ ದಾಯೆಗ್. ಓಕೆ, ಥ್ಯಾಂಕ್ ಯು, ಹ್ಯಾಪಿ ಲರ್ನಿಂಗ್. ಪುರಾಣತ ಓಕೆ.